ಎಸ್ ನಮ್ಮೊಟ್ಟುಕು ವಿಜಿ ಪಲ್ಸರ್ ಇತ್ತರು ಆಡ ಒಂಜಿ ಚಿತ್ರರಂಗದ ಅಂಚಿನ ರಂಗಭೂಮಿದ ಮಸ್ತ್ ಮಾಹಿತಿಲು ತೆರಿಯೊಂದ ನಲ್ಲಾತಿತ್ತ ಪಾತ್ರರಂಡು ಸರ್ ಒಂಜಿ ನಾಟಕ ರಂಗಡು ಮಹಿಳಾ ನಾಟಕ ತಂಡನ ಕಟ್ಟುವರು ಅಂಚಿನ ರಂಗ ಸ್ಪಂದನ ಪನ್ಪುನ ಒಂಜಿ ಸಂಸ್ಥೆಲ್ಲ ಕಟ್ಟುವರು ಇರ ಐತ ಬಗ್ಗೆ ಒಂಜಿ ರೆಡ್ಡು ಪಾತ್ರ ತುಳು ರಂಗಭೂಮಿ ಕನ್ನಡ ರಂಗಭೂಮಿ ಮಹಿಳಾ ತಂಡಗಳು ಉಂಟು ಮಸ್ತ್ ಹೆಚ್ಚಿಗೆ ಪೌರಾಣಿಕ ನಾಟಕ ಬೆಂಗಳೂರು ಸೈಡ್ ಅಥವಾ ಬೆತ್ತ ಬೆತ್ತ ಹಾಸನ ಬೆತ್ತ ಬೆತ್ತ ಸೈಡ್ ನಾಟಕ ಉಂಟು ಬಟ್ ತುಳು ನಾಟಕ ರಂಗಡು ಮಹಿಳಾ ತಂಡ ಬಂದು ನಾಟಕದೇ ಕಂಟಿನ್ಯೂಸ್ ಗೊಬ್ಬನ ತಂಡ ಎನ್ನ ಅನ್ನಬೋದು ಇಜ್ಜಿ ಇತ್ತ ವಾರ್ಷಿಕೋತ್ಸವ ಅನ್ನಾಗ ಒಂದು ಮಹಿಳಾ ತಂಡ ಒಪ್ಪುಂಡು ಅವು ಇನ್ನಿಕೆಲ್ಲ ಉಂಟು ಬೆತ್ತ ಬೆತ್ತ ಕಡೆ ಕೊಡ್ಲಾಡು ಉಂಟು ಮಹಿಳೆಯರೇ ನಾಟಕ ಮಾಡೋದು ಬಟ್ ಯಾನು ಕರ್ನಾಟಕ ಫಿಶರೀಸ್ ಡೆವಲಪ್ಮೆಂಟ್ ಕಾರ್ಪೊರೇಷನ್ ಕರ್ನಾಟಕ ಸರ್ಕಾರದ ಫಿಶರೀಸ್ ಡಿಪಾರ್ಟ್ಮೆಂಟ್ ಅಂಡಾಡುಪುಣ ಸಂಸ್ಥೆ ಅಧೀನ ಸಂಸ್ಥೆ ಐಟಿ ರೆಡ್ಡಿ ಸಾರ್ ನೈಸ್ ಅವ್ರಿಗೆ ರಿಟೈರ್ಡ್ ಆಯ್ತು ಪಕ್ಕ ಏನು ಸ್ವಲ್ಪ ಸೀನಿಯರ್ ಪ್ಲಾಂಟ್ ಅಸಿಸ್ಟೆಂಟ್ ಅದು ರಿಟೈರ್ಡ್ ಆಗಿ ಸುಮಾರು 15 ವರ್ಷಕ್ಕೆ ಕಳೆಂಡಿ ಸೊ ಇಂಚನೆ ಮನಿಪೊಂದೆ ಕೊಲ್ಲು ದಾಯ ಪನ್ಪುನ ಮಸ್ತ್ ಅಂದ ಒತ್ತಾಯ ಮಾಡ್ತಾರೆ ಮಲ್ತೊಂದಿತ್ತೇವೆ ಸರ್ ಎಂಗ್ಲೇ ನಾಟಕದ ಅವಕಾಶ ಅಂತ ಇತ್ತೆ ನಕಲು ಎಂಕಿಂಚನ ದಾಯ ಕೊಂಚ ಮಹಿಳಾ ತಂಡನೇ ಕಟ್ಟದ ನಾಟಕ ಮಾಡ್ತಾರೆ ಬಲ್ಲಿ ಈ ಸೀಮಿತ ತಂಡ 1 ಗಂಟೆದ 1.25 ಗಂಟೆದ ಅದು ಒಂದು ಐಡಿಯಾ ಮಾಡ್ತಾರೆ ಕೆಲವರನ್ನು ಮಸ್ತ್ ಆತ್ಮೀಯತೆ ಇತ್ತು ನಕ್ಲಿನ ದೆಪ್ಪನಾಗ ಮಹಿಳಾ ತಂಡ ಮಲ್ಪುನ ಮನ್ನಾಗ ಒಂಚೂರು ಪೋಡಿಗೆಲ್ಲ ಒಂದು ಸಮಸ್ಯೆಯನ್ನು ಮತ್ತೆ ಎದುರು ಪಾಡಪ್ಪು ಒಂದು ಟೀಕೆಲೆಯನ್ನು ಮತ್ತೆ ಎದುರು ಪಾಡಪ್ಪು ಸೊ ಆ ಒಂಜಿ ಕಾನ್ಫಿಡೆನ್ಸ್ ಎಂಡ ಇತ್ತು ಸೊ ಒಂಚು ಕೆಲವು ಇಂಕ್ ಎನ್ನ ಬಗ್ಗೆ ತೀರನಕ್ಲು ಯಾನು ಕೆಲವು ತೀರಿನ ಆ ಕಲಾವಿದರೇನು ಅಲ್ಲಿತ್ತದು ಮತ್ತು ಪೊಣ್ಣು ಕೊಂಚೊಳ್ಳೆ ಅಲ್ಲಿತ್ತದು ಅನ್ಪಂಡು ಇಂಚೊಂಚು ಮಲ್ತೊಂದಲ್ಲ ಒಂದು 7 ಜನ ತಂಡ ಮಲ್ಪ 1 ಗಂಟೆ ನಾಟಕ ಲೇಟ್ ಅವರ್ಸ್ ನಾಟಕ ಏನು ಮಲ್ಪುಜಿ ರಾತ್ರಿ 10 ಗಂಟೆ ಪಕ್ಕ ಮಲ್ಪುಜಿ ದೇಪನ್ನಾಗ ಹಾಕ್ಲಿ ಎಲ್ಲ ಮುಟ್ಟೋರು 1 ಗಂಟೆ 2 ಗಂಟೆ ಏನಗವು ಕೆಲವು ಸತಿ ತಪ್ಪು ಸಂದೇಶಗಳು ಪೋಯಿಲ್ಲ ಕಾಪುಂಡು ನಮ್ಮ ಮಲ್ತು ಇಲ್ಲ ಕೆಲವರು ಮಲ್ಪೇರು ಬಯ್ಯದ ನಾಟಕ ಮಲ್ಪ ಒಂದು 10 ಗಂಟೆದ ಓಲಾಯಿ ಅಕ್ಲೆ ಇಲ್ಲ ಬಿಡು ವ್ಯವಸ್ಥೆ ತರ ಮಾತ್ರ ಚಾಲ ಮಲ್ತ್ಬಿಟ್ಟೆ ಸುರುಟು ಯಾನು ಸ್ಟಾರ್ಟ್ ಮಾಡ್ತೀನಿ ಸೀತಾರಾಮ್ ಕೊಲ್ಲಾಳ್ರೇನ ಮಣ್ಣದ ಮಗಳು ಹಬ್ಬಕ್ಕ ಕನ್ನಡ ಎಲ್ಲ ಮಾಡ್ತೀರಿ ಮಣ್ಣಿನ ಮಗಳು ಹಬ್ಬಕ್ಕ ಈ ನಾಟಕದ ಮಣ್ಣಗ ತುಳುನಾಡು 500 ವರ್ಷದ ತುಂಬು ಪೋರ್ಚುಗೀಸರಡ ತುಳುನಾಡದ ಮಿತ್ತ ದಿಟ್ಟಿನ ಪೋರ್ಚುಗೀಸರಡ ಪ್ರಳಯ ಮಾಡ್ತದು ತುಳುನಾಡಿನ ಒರಿಪಾಯಿನಾಳು ಉಳ್ಳಾಳದ ರಾಣಿ ಹಬ್ಬಕ್ಕ ಆ ಅಪ್ಪನೊಂಜಿ ನಾಟಕ ನೀ ಪುಣ್ಣು ಪಂಚೋಳ ಮಲ್ಪೋಡು ಮಲ್ಪನೊಂಜಿ ಇರಾದೇಡು ಕೊಲ್ಲಾಳ್ರೆಡ ರಿಕ್ವೆಸ್ಟ್ ಮಾಡ್ತದೆ ಅವು 3 ಗಂಟೆದ ನಾಟಕ 3 ಗಂಟೆ ಫುಲ್ ಡ್ರಾಮಾ ಅದ ರಿಕ್ವೆಸ್ಟ್ ಮಾಡ್ತದೆ ಸರ್ ಏನಾಯ್ತು ಕಥಾವಸ್ತುನ ಮಾತ್ರ ಇಂಕ ಅವಕಾಶ ಕೊರೋಡು ಅಂತ ಹಾಸ್ಯದ ನೇನು ಮತ್ತೆ ಬೇತೆ ದೃಶ್ಯಲೇನು ಅವನು ಡೈಲಿ ಮಾಡ್ತದೆ ಅವಾಯ್ಡ್ ಮಾಡ್ತದೆ ಮೂಲ ಕಥೆದ ಅದ ಹಬ್ಬಕ್ಕ ದಾದೆ ಅರೆ ಇಂಚೆ ಗೆನ್ನಿಯರು ಪನ್ಪುನ ಸುಮಾರು 1.25 ಗಂಟೆಗೆ ಅವನು ಉಂಟಾದು ಅವರ ಪಂಡದ ಪರ್ಮಿಷನ್ಗೆ ತಂದು ಆ ಫಸ್ಟ್ ನಾಟಕನು ಆಜಿ 7 ಜನ ಮುಖ್ಯ ಪಾತ್ರಧಾರಿನ ಇತ್ತಿನ ನಾಟಕನು ಲೇಡೀಸ್ ನಕ್ಲೇ ಮಾಡ್ತೇನೆ ಸೊ ಕೊಂತ ರಿಯಾಕ್ಷನ್ಸ್ ಸಿಗಲಿ ಅಂಚಬಕ್ಕಾರನ ಕನ್ನಡ ಕನ್ನಡ ಮಣ್ಣಿನ ಮಗಳ ಹಬ್ಬಕ್ಕ ಕೆಲವು ಕರೆಕ್ಟ್ ಕನ್ನಡ ಬೋಡಪ್ಪ ಬೆಂಗಳೂರು ಸೈಡ್ ಅದು ಬೇತೆ ಸೊ ಅವೇನು ಮಸ್ತ್ ಕಡಿಟೆ ಅನ್ನೋ ಪ್ರದರ್ಶನ ಕನಿಷ್ಠ ಒಂದು 15 ಜಾಗ ಅನ್ಕೋಬೋದು ಇನ್ಕ್ಲೂಡಿಂಗ್ ಬಾಂಬೆ ಬಕ್ಕ ಮೈಸೂರು ದಸರಾಗೂ ಒಂದು ಅವಕಾಶ ಅಲ್ಪ ಹಿಂಗೆ ಕೊಡ್ದಿತ್ತೇರಿ ಒಬ್ಬರೇ ಮಣ್ಣಿನ ಮಗಳ ಹಬ್ಬಕ್ಕೆ ಕನ್ನಡ ಒಬ್ಬರೆ ಕರ್ನಾಟಕದ ಸುವರ್ಣ ಕರ್ನಾಟಕ ರಾಜ್ಯ ಆದ 5 ವರ್ಷ ಅನ್ನಾಗ ಸುವರ್ಣ ಕರ್ನಾಟಕಲ್ಲ ಮೈಸೂರು ರಂಗಮಂದಿರ ಮಣ್ಣದ ಮಗಳ ಹಬ್ಬಕ್ಕೆ ಅಂದಲ್ಲ ನಾಟಕ ಒಬ್ಬದೆ ಅವೇನು ಸ್ಪಾನ್ಸರ್ ಮಾಡ್ತೀನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಒಬ್ಬಕ್ಕ ಮಣ್ಣಿನ ಮಗಳು ಹಬ್ಬಕ್ಕೆ ಕನ್ನಡನು ಸ್ಪಾನ್ಸರ್ ಮಾಡ್ತೀನಿ ಕರ್ನಾಟಕ ನಾಟಕ ಅಕಾಡೆಮಿ ದುಡ್ಡು ಕೊಡ್ತೀರಿ ಬಾಂಬೆ ಗುಬ್ಬೆ ಮೂಲು ಒಬ್ಬದೆ ನಾಟಕ ಕರಾವಳಿ ಉತ್ಸವ ಬೇತೆ ಉಳ್ಳಾಳ ಬೈಕಂಪಾಡಿ ಸುರತ್ಕಲ್ ಒಂದು 15 ನಾಟಕನು ಏನು ಗೊಬ್ಬದೆ ಕನ್ನಡ ಉಂಡು ತುಳು ಉಂಡು ಐಡ್ಬಕ್ಕ ಯಾನು ಗೊಬ್ಬಿನಿ ಭಾಸ್ಕರ ಕುಕ್ಕೋಳಿನ ತುಳುವೆರ ಬಲಿ ಎಂದ್ರಿ ಅಂದ ಬಲಿ ಚಕ್ರವರ್ತಿನ ಮಹಾವಿಷ್ಣುವನ ಅವತಾರ ವಾಮನ ಅವತಾರದ ಎಲ್ಲೆ ಕತೆ ಕೊನೆಯ ದೃಶ್ಯ ಸುರೂಟ ಅದೇನು ನವೋದಯ ಮಹಿಳಾ ಮಂಡಲದ ಕದ್ರಿ ಅಕ್ಲಿಗೋಸ್ಕರ ಗುಬ್ಬಿ ಡೈರೆಕ್ಟ್ ಮಾಡಿದ್ವಿ ಅವು ಸಾಧಾರಣ 2 ಗಂಟೆ ಡ್ರಾಮಾ ಅಂತ ಲೆಂತ್ ಇತ್ತು ಆರ್ಟಿಸ್ಟ್ ಅಂತ ಜಾಸ್ತಿ ಬೋಡವು ಬೇತೆ ಅಗ್ನಿ ವಾಯು ಅಂಚನ ಮಕ್ಕ ಬೇತೆ ಪಾತ್ರಗಳು ಅವಂತ ಬೇತೆ ಕಡೆಗೆ ಪಿದೈ ಪೋನಾಗ ಕುಡ್ಲಾಡೊಂದು ತೊಂದರೆ ಹಾಕೊಂಡು ಆ ಪೋರ್ಷನ್ ಹೋದೊಂಜಿ ಅವೇನು ಮಾತ್ರ ಒಂಜೇ ಕಾಲದ ನಾಟಕ ಮಾಡಿದೆ ಅವೆಲ್ಲ ಮಸ್ತ್ ಕ್ರಾಡೆಡ್ ಗೋಕರ್ಣನಾಥ ದೇವಸ್ಥಾನಡು ಬಹುಶಃ ನಮ್ಮ ಕುಡ್ಲದಕ್ಕಳು ಗೂರ್ದೀಪ ಪಂತ ಟೈಮುಡು ಅವೇನಂಜಿ ಗೊಬ್ಬರಂಕ್ ಅವಕಾಶ ಕೊಡ್ತೇರು ರಿಲೆಕ್ಷನ್ ಅಡ ಅಲ್ಪ ಸಾಯಿರಾಮ್ ಹರಡ ಪಾತಿದೆ
ವೇದಿಕೆ ಅಡ್ಡೆ ವೇದಿಕೆ ಮುಲ್ಕಿ ಸುವರ್ಣ ಆರ್ಟ್ಸ್ ತಕ್ಕ ವೇದಿಕೆ ಬಂದಿತ್ತು ಸಂತೋಷಿ ಕಲಾಮಂದಿರಡು ನೀವೊಂದು ಬಹುಶಃ ಒಂದು 10 ವರ್ಷ ಆದುಪ್ಪರೆ ಯಾರು ಅವರೊಂದು ಎಡ್ಡೆ ಅವಕಾಶ ಕೊಡ್ತಾರೆ ಮತ್ತೆ ಪದ ಕಡೆ ಇಟ್ಟು ತುಳುವರೆ ಬಲಿ ಅಂತ ನಾಟಕ ಹೋಗಿದ ಐದು ಪಕ್ಕ ಅವೇ ತಂಡೋಡೆ ಗೊಬ್ಬ ನಾಟಕ ನವನೀತ್ ಶೆಟ್ಟರ್ನ ಸತ್ಯದ ಸಿರಿನ ಕತೆ ಅವೆಲ್ಲ 2 ಕೇಂದ್ರಕ್ಕೆ ರಿಕ್ವೆಸ್ಟ್ ಮಾಡ್ತು ಒಂದೆರಡು ಗಂಟೆ 1 ಗಂಟೆ 20 ನಿಮಿಷ ಅವೇ ಪಾತ್ರ ಒಂದೇ ಪಾತ್ರಗಳು ಅವಳ ಸುಮಾರು ಪ್ರದರ್ಶನ ಪುರಭವನ ಮಲ್ತ ಬೇತೆ ಬೇತೆ ಕಡೆ ಇಟ್ಟು ಎಡ್ಡೆ ನಾಟಕ ಬಹುಶಃ ತುಳುವ ಮಣ್ಣದ ಒಂದು ಪೊಣ್ಣು ಮಗಳನ್ನ ಸತ್ಯ ಕತೆ ಸತ್ಯನ ಪುರತ ಸಿರಿನ ಕತೆ ಸತ್ಯದ ಸಿರಿಂದ ಟೈಟ್ಲ್ ಕೊರಿಯರು ಸೊ ಈ ತಂಡವನ್ನು ಬೊಕ್ಕ ಕೆಲವು ಸತಿದಾದ ಮಗ ಪೊಂಜಲಂಡ ಕೇನು ಇರು ಪಾಲ್ರೆ ಒಂದೆರಡು ಕಲಾವಿದರನ್ನ ಲೇಡೀಸ್ ನಕ್ಲಿನ ತಂಡ ಕಷ್ಟ ಪುಂಡು ಇಂಗ್ಲಿಗೆ ಮಕ್ಳಿನ ತಾಂಗ ಮಲ್ಪರೆ ಇರೊಂದು ಏಳೇನು ಪೊಣ್ಣು ಜೋಕ್ಲೇನು ಪೊಂಜೋಲೇನು ಮತ್ತ ಎಂಚ ಇರು ಮಲ್ಪರೆ ಪಂಡ ಮನಸ್ಸು ಎಡ್ಡೆತ್ತನ ಬರ್ಪೇರಿ ನಮ್ಮ ನಾಲೈಲ ಒಂದಲ ಪರಿಶುದ್ಧ ಪೋಡು ಬರ್ಪೇರಿ ನಮ್ಮ ಅಂಚನ ಮಾತೆ ಲಂಚ ಉಲ್ಲಿರ್ನತ್ತೆ ಬರ್ಪೇರಿ ಎಡ್ ಪಕ್ಕ ಬೆತ್ತ ಕಾರಣ ಒಂಚೂರು ಮದ್ದೋಡು ಅಂತ ಸ್ಟಾಪ್ ಮಾಡ್ತಾ ಇತ್ತೆಲ್ಲ ಆ ಲೇಡಿ ಆರ್ಟಿಸ್ಟ್ನಗಳು ಇತ್ತಲಿಗೆ ಮಾಸ್ಟರ್ ದಯಾಗ್ ನಾಟಕ ಉಂಟಾಯಿ ನೀರು మన ಬುಡ್ಚಿ ಪಕ್ಕ ವಯಸ್ಸಾಕೊಂಡು ನಿದ್ರೆ ಕಜ್ಜರ್ನ ಪೊಣ್ಣು ಪೊಂಜೋಲತ್ತೆ ಕೆಲವು ಸರಿ ಬತ್ತೆ ಕಾರಣ ಕೆಲವು ಆರ್ಟಿಸ್ಟ್ನಗಳು ಇಂಕ ಬರಿಯರ ಆಪುಜಿ ಇತ್ತ ಮದ್ವೆ ಬೈದನ ಪ್ರಾಯ ಬೈದನ ಪೊಣ್ಣು ಉಪ್ಪೇರಿ ಅಲ್ಲಿ ನಾಟಕ ಪೋಪಲ್ಲ ಇಂಚಿನ ಮತ್ತೆ ಕೆಲವು ಟೀಕೆಲ್ ಮಲ್ಪೇರಿ ಯಾವತ್ತು ಪರಿಶುದ್ಧ ಆದುಪ್ಪೇರಿ ಅಕ್ಕಳು ಎಡ್ಡೆ ಆರ್ಟಿಸ್ಟ್ ಆದುಪ್ಪೇರಿ ಎನ್ನಟಿತ್ತಿನ ಮಾತ ಕೆಲವು ಸರ್ತಿ ಇಲ್ಲದ ಬೈತಕ್ಳು ದಾಯಾಲಿ ನಾವು ಕಡ್ಪುರುವ ಸೊ ಏದಿಷ್ಟು ಎಂಕಲ ಅಂದನ್ ತೋಜನ ಒಕ್ಕ ಒಕ್ಕ ಸೊ ಇತ್ತೆಲ್ಲ ಎಂಡ ಇಂಚೊಪ್ಪೋಗ್ಲಕ್ಕೆ ಏನು ಮಾಸ್ಟರ್ ನಾಟಕ ಉಂತ ಇರೇನ ಬೇತಂಜು ನಾಟಕ ಮಲ್ಪೋಗನಮ್ಮ ಸೊ ಇಂಟ್ರೆಸ್ಟ್ ಇತ್ತಿನಾಕಲು ಉಳ್ಳೇರು ಅಂಚನ ಪುಣ್ಯ ಇತ್ತೆ ಪ್ರೊಫೆಷನ್ ನಾಟಕ ತಂಡ ಪೋಪು ಜರಕು ದೇಮನ್ನ ಡೈಲಿ ನಾಟಕ ಉಂಟು ಇಲ್ಲದ ಜೋಕಲ್ನ ಎಜುಕೇಶನ್ ಇಲ್ಲದ ವ್ಯವಸ್ಥೆ ಅಕ್ಲೆ ಪೋರೆ ಸೊ ಬೆತ್ತ ತಂಡಗಳು ಪರ್ಮನೆಂಟ್ ಆದ ಮಹಿಳಾ ಕಲಾವಿದರು ಉಳ್ಳೇರಿ ಇಜ್ಜಿಂದಿಜ್ಜಿ ಅಕ್ಳು ಐತೆ ಸೆಟ್ ಎಡಿಟ್ ಆತೀನಿ ಅಕ್ಳು ಐತಿ ಒಟ್ಟಿಗೆ ಬಟ್ ತಿಕ್ಕನ್ ಮಕ್ಕಳಿಗೆಲ್ಲ ಇರ್ತೀರಿ ಬಟ್ ಹೆಂಗೆ ಮಸ್ತ್ ಸಹಕಾರ ಕೊಡ್ತೀರಿ ಬಾಂಬೆ ಪೋನಾಗ ಅಕ್ಳ ಇಲ್ಲದ ಅಕ್ಕಳು ಹೆಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ ಪೋಲಿಯಾರನೊಟ್ಟಿಗೆ ಅಂತ ಮೈಸೂರು ಪೋನಾಗಲ್ಲ ಲೇಡೀಸ್ ತಂಡಕ್ಕೆ ಹೋಗಿದೆ ಕೊಂಜಿ ಜನ್ಸ್ ಮಣ್ಣಿನ ಮಗಳ ಹಬ್ಬಕ್ಕೆ ಕನ್ನಡ ನಾಟಕ ಜನ್ಸ್ಗೆ ಹೋಗ್ಬಿದೆ ಮುಳ್ತ ಅಜ್ಜಿದನ ಸೊಲಭಾಪುಂಡು ಸೆಟ್ಟಿಂಗ್ಸ್ ಇಜ್ಜಾಯ್ತು ಖಾಲಿ ಪ್ಲೇನ್ ಪರ್ದೆ ಪೋರ್ಚುಗೀಸ್ ಡೇರದ ರಕ ಮಾಡ್ತದೆ ನೋಡಿ ಈಜಿ ನಾಟಕ ಸೊ ಬೊಕ್ಕಪೊಟ್ಟನೆಡು ವೀರ ವಿನಾಯಕ ಅಕ್ಕಳು ಅವರ ಗಣೇಶೋತ್ಸವ ಗುಬ್ಬೆ 2 ನಾಟಕ ಅಕ್ಕಳ ಆರ್ಟಿಸ್ಟ್ ನಕ್ಕಲಿ ಡೈರೆಕ್ಟ್ ಮಾಡ್ತ ಗುಬ್ಬೆ 2 ನಾಟಕ ಮಸ್ತ್ ಕಲಾವಿದರು ಬೊಲ್ಪು ಬತ್ತೀರ ರಂಗಸ್ಪಂದನ ಇತ್ತ ಕನ್ನಡ ಸಂಸ್ಕೃತಿ ಇಲಾಖೆ ಪ್ರತಿ ವರ್ಷ ಏನಿಕಲ ಸ್ಪಾನ್ಸರ್ಶಿಪ್ ಒಂದು ಯಕ್ಷಗಾನ ನಾಟಕ ಸಂಗೀತ ನೃತ್ಯ ಜಾದು ಇಂಚಿನ ತಂಡಗಳಿಗೆ ಕಲಾವಿದರಿಗೆ ಏನಿಕಲ ಸಪೋರ್ಟ್ ಮಾಡ್ತಂದ್ರೆ ರಂಗಸ್ಪಂದನ ಬ್ಯಾನರ್ ಬೊಕ್ಕ ಸುರೂಕಾದ ಏನು ಕರ್ನಾಟಕ ನಾಟಕ ಅಕಾಡೆಮಿದ ಸದಸ್ಯ ಅದು ಪುನಃ ಸುರೂಟು ಬಹುಭಾಷಾ ನಾಟಕ ಪಂಚ ರಂಗೋತ್ಸವ ಬಂದು ಬೇತೆ ಬೇತೆ ಭಾಷೆದ ನಾಟಕವನ್ನು ಎನ್ನ ಅಧ್ಯಕ್ಷರೇನು ಶ್ರೀನಿವಾಸ ಕಪ್ಪು ಪಂಡದು ಮಂಗಳೂರು ಮಲ್ತೆ ಫಸ್ಟ್ ಇಡೀ ಕರ್ನಾಟಕದ ಸದಸ್ಯರು ಮಾತ್ರ ಬತ್ತಿತ್ತೀರು ಕೂಡ ఒక ಬ್ಯಾರಿ ನಾಟಕ ಕೊಂಕಣಿ ನಾಟಕ ತುಳು ಕನ್ನಡ ಕೊಡವ ನಾಟಕ ಎಲ್ಲ ಅಕಾಡೆಮಿದ ಸಾಕರು ಕುಡ್ಲಾಡಿ ಮಾಡಿದೆ ಒಂದು ಅವಕಾಶ ಒಂಚೂರು ನಮ್ಮ ಚಾಲೆಂಜ್ ಬೋರ್ಡು ಮಲ್ಪೋಯ ಪನ್ಪುರ ಶಕ್ತಿಯಿಂದ ಪೂರ್ಣ ನಮ್ಮ ಟೀಕೆಲ್ ಮಾತ್ರ ಬರ್ಕೊಂಡು ಅವಕಾಶ ಸಿಕ್ಕಂದ್ರೆ ಟೀಕೆ ಮಲ್ಪೇರಿ ಒಂದು ಇಂಚ ಮಲ್ಪೆ ಮರ ದುಡ್ಡು ಮಲ್ಪೇರ ಒಂದು ಮತ್ತೆ ಎತ್ತಿನ ಅವೇನು ಮತ್ತೆ ಮೀರಿದ ನಮ್ಮ ಬೋರ್ಡು ಸರಿ ರಡ್ಡು ತಲೆಮಾರಲ್ಲ ಇರ್ತೂತಾರ ದುಂಬುದ ಕಲಾವಿದರೆಂಚೊಲ್ಲರು ಇತ್ತದ ಕಲಾವಿದರೆಂಚೊಲ್ಲರು ಎಂದು ಗೊತ್ತುಂಡಿರೆಗೆ ಅವಂಜಿ ಕಲಾವಿದರನ್ನಟ್ಟು ಒಗ್ಗಟ್ಟೆಂಚೆತ್ತಿನ ಸರ್ ಒಕ್ಕಾಕಲು ಎಂಚ ಒಂಜಿ ನಾಟಕ ಡಾಕ್ಲೇನ ಒಂಜಿ ಪಳಗಿಸನ ಆದಿಪ್ಪೊಡು ಎಂಚ ಅವಳು ಪ್ರಾಕ್ಟೀಸ್ ಮಲ್ತೊಂದು ದುಂಬು ಎಂಕಲ್ನ ಅನ್ನ ಇತ್ತದ ಒಳ್ಳೆ ಹೆಜ್ಜೆಜ್ಜಿ ಚೊಪ್ಪಗೊಂಜಿ ಒಂಜಿ 6-7 ವರ್ಷ ಬಣ್ಣ ಪಾಡ್ಜಿ ಕೊಡಿಯಲ್ ಬೈಲ ಡ್ರಾಮುಡು ಮತ್ತೆ ತೆಲಾಸ್ಟ್ ಎನ್ನ ಎಡ್ಡೆಡಿ ನಿದ್ರೆ ಕಜೇರ್ನ ಮಾತಾಬುಜು ದುಂಬು ನಾಟಕಕಾರೆ ಅಥವಾ ಲೇಖಕ್ಕೆ ನಿರ್ದೇಶಕ್ಕೆ ಒಂದು ಜಾಗಡಿ ರಿಹರ್ಸಲ್ ಪಣ್ಣಗ ಮಾತ ಕಲಾವಿದರು ಸಮಯ ಹಿಡಿದು ದುಂಬು ಬರ್ತದೆ ಆ ಹಿರಿಯ ವ್ಯಕ್ತಿನ ಡೈರೆಕ್ಟರ್ ನಾಟಕಕಾರನ ಅಥವಾ ಸಂಘಟಕನ ಜವಾಬ್ದಾರಿಗೆ ಅದನ್ನು ಆಯನ ಕಾತೊಂದು ಎಂಕರು ಕೊಳ್ಳೊಂದಿತ್ತು ಬತ್ತೆ ಕೂಡಲೇ ಮಾತೆಲ್ಲ ಪ್ರಣಾಮ ಮಾಡ್ತದೆ ರಿಹರ್ಸಲ್ ಸ್ಟಾರ್ಟ್ ಮಾಡ್ತೊಂದಿತ್ತು ಒಂದು ಪ್ರಥಮ ಸೀನ್ ಹಿಡಿದು ಕಂಟಿನ್ಯೂಸ್ ಸೊ ಒಂದು 24 ಸೀನ್ ಇತ್ತು ನಂಗೆ 10 ಸೀನ್ ದೇಶದ ಆನೆ ಆಂಡ 11 ಬೊಕ್ಕ ಇತ್ತೆದಾದ ಬಂದಾಗ ಹೆಚ್ಚಿನ ಕಡೆ ಇಟ್ಟು ಮಾತಾಂತ ಪನ್ಬೋದು ನಾಟಕಕಾರಿ ಅಥವಾ ನಿರ್ದೇಶಕ್ಕೆ ಸಂಘಟಕ್ಕೆ ಕಲಾವಿದರನ್ನು ಕಾಪಾಡು ಮಸ್ತ್ ಬೇಜಾರಾಗ್ಬಿಟ್ಟು ಕೆಲವು ರಿಹರ್ಸಲ್ ರೆಡಿ ಇಟ್ಕೊಂಡಾಗ
ಕಾಪುನಾಗ ಸೊ ಬರ್ಪೇರಿ ಅಕಲನ ಸೀನ್ ಮಲ್ಪೇರಿ ಕತೆ ದಾದ ಅನ್ನಕ್ಲೆ ಗೊತ್ತು ಪೂಜಿ ಟೋಟಲ್ ಇಡೀ ಎಂಡಿಂಗ್ ದಾದ ಕತೆ ಕ್ಲೈಮ್ಯಾಕ್ಸ್ ದಾದ ಆ ಸಬ್ಜೆಕ್ಟ್ ಎಂಡ ಪುನ ಮಾತಾ ಕಲಾವಿದರಿಗೆಲ್ಲ ಗೊತ್ತುಪೋಡು ಅಕ್ಲಿ ಒಂಜಿ ದೃಶ್ಯ ಪಾಡು 10 ದೃಶ್ಯ ಪಾಡು ಕತೆ ಇಂಚಿನ ಎನ್ನ ಪಾಟ್ ಇಂಚ ಇತ್ತ ಕಲಾವಿದರು ಬರ್ಪುಜರ್ಗೆ ಅಂದತ್ತೆ ಯಾನ ಕೆಲ ಕಡೆ ಪೋನಾಗ ಜಾಕ್ಲು ಬರ್ಪುಜರ್ ಬರೋದು ಅದ ಅನ್ಪುನು ಸೊ ಯಾನೇನು ಬರ್ರ ಪೂಜಿ ಬತ್ತೆ ಕಾರಣ ಪರಿಯ ಬರಂದ ಜಗೊಲ್ಲರೆ ಆಗ ಕೊಂಚ ಮಾಹಿತಿ ಕೊಡ್ತೀರಿ ಸಂಘಟಕ್ಕೆ ಮಾತೆರಗಲ ಉತ್ತರ ಕೊಡು ಮಾತೆರ ಪ್ರಶ್ನೆ ಮಾಡಿ ನಕ್ಲುಪ್ಪೇರಿ ಆಯನ ನೋವು ಆಯ್ಗೆ ಗೊತ್ತು ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡು ಅಂದ್ಪೇರಿ ನಾಟಕ ಆಡಿಸು ನೋಡು ಅಂಟು ಏನು ಬಂದ್ಪೆ ಆಯ್ತು ಬಂದು ಗೊತ್ತು ಮಾತೆರಗಲ ಉತ್ತರ ಆ ಸಂಘಟಕ್ಕೆ ನಿರ್ದೇಶಕ್ಕೆ ನಾಟಕಗಾರ ಕೊರಡು ಪ್ರಶ್ನೆ ಮಾಡಿ ನಕ್ಲು ಇಪ್ಪೇರಿ ಆಯನ ನೋಡು ಪಾಲ್ಗಿತ್ತು ನಕ್ಲು ಬಾರಿ ಕಮ್ಮಿ